ಅತ್ತೂರು ಮನ್ಮತಾಜಿ ಶೆಟ್ಟರ್ನೆಲ್ಲು ಅಡ್ಡೂರದ ಕರೆಕ್ಟ್. ಮುಲ್ಕಿ ಸೀಮಂತೂರು ಪ್ರಕೃತಿ ನಿಲಯ ತ್ರಿಶಾನ್ ಬಾಬು ಶೆಟ್ಟರ್ನೆಲ್ಲು ಮೂಡೂರದ ಕರೆಕ್ಟ್. ಅಡ್ಡೂರು ಕರಿತ ಅತ್ತೂರು ಮನ್ಮತಾಜಿ ಶೆಟ್ಟರ್ನೆಲ್ಲು 12-12 14-36 ಬರ್ತಾರೆ. ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲು ಅಡ್ಡೂರು ಕರೆಕ್ಟ್. ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲು ಮೂಡೂರು ಕರೆಕ್ಟ್. ಮುಳ್ಳೂರು ಕರೆತ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲು 12-04 12-13. ಹಲೋ ಓ ಅಡ್ಡೂರು ಕರೆಕ್ಟ್ ಮುಲ್ಪದ ಎದುರದ ಆಚಾರ ಕೊಲ್ ನಿಶಾನೆ ಮುಟ್ಟ ಒಂದು ಹುಡುಗಿ ಪಾರು ಬತ್ತಿ ಪಿರವಡು ದಾಯಿಗೆ ಒಂದೊಂದು ಕೇ ನೋಡತಿ. ಹಲೋ ಸೆನ್ಸಾರ್ ಮೂಲ ಆಟೋಮೆಟಿಕ್ ಓಡ್ತಾರೆ. ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ಮುಜೆ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್. ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರ್ನೆಲ್ಲ ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆತ ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ದಲ್ಲೂ 12-01 13-30. ಅಣ್ಣ ನಾವ್ರದಿಲ್ಲ ಸಮ ಬತ್ತಿನಾಗಲಿ ಬಲೆ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲದ ಮಲ ಒತ್ತೇರ್ಲು ಒಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲ ಒತ್ತೇರ್ಲು ಮೂಳೂರದ ಕನ್ನಡ ಬಡದಪ್ಪಣ ಒಳಕ್ಕೆ 20 ವಿಜಯ ನಂಬರ್ದ ಬಲ್ಲದ ಮಲ ಒತ್ತೇರ್ಲು ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ದ ಬಲದ ಮಲ ಒತ್ತೇರ್ಲು ಅಡ್ಡೂರದ ಕನ್ನಡ ಬಡದಪ್ಪಣ ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ದ ಬಲದ ಮಲ ಒತ್ತೇರ್ಲು ಯಾವ ಒಂದೇ ವಜನ ನಂಬರ್ದ ಬಲದ ಮಲ ಒತ್ತೇರ್ಲು ಬಿಜಾರು ಪ್ರಸಾದಲಯ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡ ನಂಬರ್ದ ಬಲದ ಮಲ ಒತ್ತೇರ್ಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡನೆ ನಂಬರ್ದ ಬಲದ ಮಲ ಒತ್ತೇರ್ಲು ಅಡ್ಡೂರದ ಕನ್ನಡ ಬಡದಪ್ಪಳ ನಂದಲಿಕೆ ಬಿ